ಹಾಯ್ ಒನ್ಸ್ ಅಗೇನ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನಿತ್ತೇನ ರೆಸಿಪಿ ಬರ್ತದ ನುಂಗೇಲ್ ಮೀನ್ದ ಸಾರು ಬಲೆ ಎಂಚ ಮನ್ಪುನ್ ತೂಕ ಐರ್ದು ಬೇರು ಪೂರ ಸಬ್ಸ್ಕ್ರೈಬ್ ಮನ್ತೀಚರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸುರು ಕೊಂಜಿ ಬನಲೆಡ್ ಒಂಜಿ 10 ಉದ್ದ ಮುಂಚಿ ಒಂಜಿ ಎನ್ಮ ಕುದ್ಯ ಮುಂಚಿ ಮತ್ತೆ ಪೊತ್ಪೊಡು ಒಂಜಿ 2 ನಿಮಿಷ ಪೊತ್ತುಂಡ ಯಾವು. ಐರ್ದು ಬೊಕ್ಕ ಅವೆಂದೆತ್ತದ ಒಂಜಿ 2 ಸ್ಪೂನ್ ದಾತ್ ಕೊತ್ತಂಬರಿ, 1 ಸ್ಪೂನ್ ದಾತ್ ಜೀರಿಗೆ, ಒಂಜಿ 1/4 ಸ್ಪೂನು ಮೆಂತೆ ಪಾಡ್ದೆಡ್ಡೆ ಪೊತ್ಪೊಡು, ಒಂಜಿ 1/4 ಸ್ಪೂನ್ ದಾತ್ ಓಮ ಒಂತೆಡ್ಡೆ ಮುಂಚಿ ಪಾಡ್ದ್ ಪೊತ್ಪೊಡು ಒಂಜಿ 2 ನಿಮಿಷ ಪೊತ್ತುಂಡ ಯಾವು. ಇತ್ತಂದೆಂದೆತ್ತು ದೀಕ ಅಂತ ಚೌಲಿ ಆಯರೆ ಐರ್ದು ಬೊಕ್ಕ ಐಕೊಂಜಿ ಒಂಜಿ ಗಡಿ ತಾರೈ ಪೆರತಿನ ಅರ್ಧ ನೀರುಳ್ಳಿ, ಒಂಜಿ 4 ಬೆಳ್ಳುಳ್ಳಿ, ಬೊಕೊಂಜಿ ಎಲ್ಯ ಪುಲಿ, ಬೊಕೊಂತೆ ಮಂಜಲ್ದ ಪೊಡಿ ಪಾಡ್ದ್ ನಿನ್ ಗ್ರೈಂಡ್ ಮಂತ್ ಕನಕ, ಮತ್ತೆ ನೀರ್ ಪಾಡ್ದ್ ಗ್ರೈಂಡ್ ಮನ್ಪೊಡು. ಗ್ರೈಂಡ್ ಮಂತಿನ ಮಸಾಲಾನ ಒಂಜಿ ಬಿಸಲೆಗ್ ಪಾಡ್ಗ ಐಕ್ ಏತ್ ಬೋಡು ಆತ್ ನೀರ್ ಪಾಡ್ಗ ಎಡ್ಡೆ ಮಿಕ್ಸ್ ಮಂತುದು. ಬೊಕ ಐಕೊಂಜಿ ಕಟ್ ಮಂದೀತಿನ ಒಂಜಿ ನೀರುಳ್ಳಿ, ಒಂಜಿ ಟೊಮೆಟೊ, ಬೊಕ ಏತ್ ಉಪ್ಪು ಬೋಡ ಆತ್ ಉಪ್ಪು ಪಾಡ್ದೆಡ್ಡೆ ಕೊದ್ಯರೆ ದಿಯೋಡು. ಮುಲ್ ನುಂಗೇಲ್ನ ಕ್ಲೀನ್ ಮಂತ್ ದೀತುಂಡು. ತುಲೆ ಎಡ್ಡೆ ಕೊದ್ಯೊಂದುಂಡು ಇತ್ತೆ ಕ್ಲೀನ್ ಮಂತಿತ್ತಿನ ನುಂಗೇಲ್ನ ಐಕ್ ಪಾಡ್ಗ. ನುಂಗೇಲ್ ಪಾಡ್ದ್ ಒಂಜಿ 2 ಸಲ ಕೊದ್ಯಾಂಡ ಯಾವು. ಕೊದ್ಯೊಂದುಂಡು ಇತ್ತೆ ಸ್ಟವ್ ಆಫ್ ಮಂತ್ ಸರ್ವ್ ಮನ್ಪುಗ. ಏರೆಗ್ ಪೂರ ಎನ್ನ ವಿಡಿಯೋ ಇಷ್ಟ ಆಂಡ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಥ್ಯಾಂಕ್ ಯು.